ಪ್ಲೇ ಸ್ಟೋರ್ಗೆ ಹೋಗ್ಬೋದು. ಗೂಗಲ್ ಕೀಬೋರ್ಡ್ ಬಂದು ಸರ್ಚ್ ಮಾಡ್ಕೊಳ್ಳಿ. ನಿಕಲಿಗೆ ಅಲ್ಪ ಜಿ ಬೋರ್ಡ್ ಬೊಕ್ಕ ಗೂಗಲ್ ಇಂಡಿಕ್ ಕೀಬೋರ್ಡ್ ಬಂದು ತೋಜುಂಡು ಐಟ್ ಓವೆನ್ ಅಂಡ್ಲ ಒಂಜೇನೆ ಇನ್ಸ್ಟಾಲ್ ಮಾಡ್ಕೊಳ್ಳಿ. ಇದು ಕೂಡ ಪ್ಲೇ ಸ್ಟೋರ್ಗೆ ಹೋಗ್ಬೋದು. ಅಲ್ಪ ಫಾಂಟ್ ವ್ಯೂವರ್ ಪ್ಲಸ್ ಅಂತ ಒಂದು ಆ್ಯಪ್ ಉಂಟು, ಅವೇನು ಡೌನ್ಲೋಡ್ ಮಾಡ್ತು ಇನ್ಸ್ಟಾಲ್ ಮಾಡ್ಕೊಳ್ಳಿ. ಅವೇಲ್ ಬೊಕ್ಕ ಕ್ರೋಮ್ಗೆ ಬೋಲೆ ಕ್ರೋಮುಡು www.thelufont.com ಓಪನ್ ಮಾಡ್ಕೊಳ್ಳಿ. ನಿಕಲಿ ಈ ವೆಬ್ಸೈಟ್ ಓಪನ್ ಆಗಿಬೇಕ ತಿರ್ತು ಬೋಲೆ ಸ್ಕ್ರೋಲ್ ತಿರ್ತು ಅಲ್ಪ ನಿಕಲಿಗೆ ನಿಕಲ್ನ ಪುದರ್ ಪಾಡ್ರೆ ದಿಕ್ಕು ನಿಕಲ್ನ ಪುದರ್ ಪಾಡ್ಲೆ ಅವೇಡ್ ಬೊಕ್ಕ ನಿಕಲ್ನ ಇಮೇಲ್ ಟೈಪ್ ಮಾಡ್ದು ಪಾಡ್ಲೆ ಐಡ್ಸ್ ಬೊಕ್ಕ ಜನರೇಟ್ ಡೌನ್ಲೋಡ್ ಲಿಂಕ್ ಬಂದು ಕ್ಲಿಕ್ ಮಾಡ್ಕೊಳ್ಳಿ. ಅಪ್ಪ ನಿಕಲಿಗೆ ಲಿಂಕ್ ಒಂಜಿ ಬರ್ಪುಂತುಲೆ ಆ ಲಿಂಕ್ ಸೆಲೆಕ್ಟ್ ಮಾಡ್ಕೊಳ್ಳಿ. ಆ ಲಿಂಕ್ ಸೆಲೆಕ್ಟ್ ಮಲ್ತಾ ಇವಾಗ ಕಾಪಿ ಮಲ್ತದೆ ನಿಕಲು ಕುಡೊಂಜಿ ಟ್ಯಾಬುಡು ಆ ಲಿಂಕ್ ಓಪನ್ ಮಾಡ್ಕೊಳ್ಳಿ. ಇಜಿಂದ ಗೂಗಲ್ ಹೋದ ಆ ಲಿಂಕ್ ಓಪನ್ ಮಾಡ್ಕೊಳ್ಳಿ. ಕ್ರೋಮುಡೆ ಓಪನ್ ಮಾಡ್ಬೋದು ಮಾತ್ರ. ಅವೇಲ್ ಬೇಕು ನಿಕಲ್ತಲೆ ಫೈಲ್ ಬರ್ಪುಂಡು ಐಟ್ ನಿಕಲು ತುಳು ಶ್ರೀ ಫೈಲಿಗೆ ಡೌನ್ಲೋಡ್ ಮಾಡ್ಕೊಳ್ಳಿ. ಡೌನ್ಲೋಡ್ ಮಾಡ್ತಿವಾಗ ತಿರ್ತಿಡು ಅವೇನು ತಿರ್ತದಷ್ಟು ಬಂದಿಲ್ಲ ಡೌನ್ಲೋಡ್ ಆಯ್ನ ನೋಟಿಫಿಕೇಶನ್ ಅದನ್ನು ಓಪನ್ ಮಾಡ್ಕೊಳ್ಳಿ. ಡೌನ್ಲೋಡ್ అయిన ಫೈಲ್ ಮ್ಯಾನೇಜರ್ ಒಪ್ಕೊಂಡು ಅಲ್ಪಲ ನಿಕಲು ಕಾಪಿ ಪೇಸ್ಟ್ ಮಾಡ್ಕೊಳ್ಳಿ. ಇತ್ತೆ ಎಕ್ಸ್ಟ್ರಾಕ್ಟ್ ಮಾಡ್ಕೊಳ್ಳಿ. ಇಜಿಂದ ಮೂವ್ ಬಂದು ಆಪ್ಷನ್ ಉಂಟು ಅವೇನು ಮೂವ್ ಮಾಡ್ಕೊಳ್ಳಿ. ಅವೇನು ನಿಕಲು ನಿಕಲ್ನ ಮೊಬೈಲ್ದಾಗ ಡೌನ್ಲೋಡ್ ಮಾಡಿನ ಫಾಂಟ್ ಫೈಲಿಗೆ ಕಾಪಿ ಮೂವ್ ಇಜಿಂದ ಎಕ್ಸ್ಟ್ರಾಕ್ಟ್ ಮಾಡ್ಕೊಳ್ಳಿ. ಫಾಂಟ್ ಫೈಲ್ ಬರ್ತನ ಫೈಲ್ ಅವೇನು ಬೊಕ್ಕ ನಿಕಲು ನಿಕಲ್ ಮೊಬೈಲ್ ಡುಪ್ಪುನ ಅಂಚಿನ ಫಾಂಟ್ ಫೈಲ್ ಏನು ಫಾಂಟ್ ಆ್ಯಪನ್ನು ಓಪನ್ ಮಾಡ್ಕೊಳ್ಳಿ. ಅಲ್ಪ ನಿಕಲು ಮಲಯಾಳಂ ಕೀಬೋರ್ಡ್ ದಿಲೆ ನಿಕಲು ಮಲಯಾಳಂ ಅಕ್ಷರ ಟೈಪ್ ಮಾಡ್ಕೊಳ್ಳಿ. ಅವಾಗ ತುಳುಟ್ ಬರ್ಪುಂಡು. ತುಳು ಶ್ರೀ ಫೈಲ್ ಅವು ನಿಕಲ್ನ ಫೈಲ್ ಮ್ಯಾನೇಜರ್ ಉಪ್ಪುಂಡು. ಫೈಲ್ ಮ್ಯಾನೇಜರ್ ಹಿಡಿದು ನಿಕಲು ಅವೇನು ಫಾಂಟ್ ಆ್ಯಪದ ಫೈಲಿಗೆ ಕಾಪಿ ಮಾಡ್ಕೊಡು ಅಂಜಿಪ್ ಮಾಡ್ಕೊಡು ನೆನಪಿಲಿ.